ಹಲೋ ಗೈಸ್, ಗುಡ್ ಮಾರ್ನಿಂಗ್. ಎಂಚೊಲ್ಲರು ಮಾತೆಲ್ಲ ವಿಷಯ ಪದಾದ ಪಂಡ ಇನಿ ಅನ್ನಿಕ್ಲೆ ಒಂಜಿ ಎಡ್ಡೆ ಪ್ಲೇಸ್ಗ್ಲೆ ತಂದು ಪೋಂದುಲ್ಲೆ ಆ ಪ್ಲೇಸ್ ಓನಿಗ್ಲೆ ಓವು ಪಂಡದು ಗೊತ್ತಾವಡ ಬಲೆ ನಮ್ಮ ಆ ಪ್ಲೇಸ್ನು ತೂಕ ಯಾನಿತ್ತೆ ಕಡಬರ್ದು ಆಲಂಗಾರ ಪೋಪುನ ರೋಡ್ಡೆ ಪೋಂದುಲ್ಲೆ. In this crazy life we live, we all need someone to hold, a friend to light the way when the world starts to unfold. Through all the ups and downs, the highs and lows we ಯಾನಿತ್ತೆ ಅಲಂಗಾರ ಹಿಡ್ದು ಪುತ್ತೂರು ಪೋಪುನ ರೋಡ್ಡೆ ಪೋಂದುಲ್ಲೆ ಮುಲ್ಪಾರ್ದು 5 ಕಿಲೋಮೀಟರ್ ಆಪುಂಡು. ಆಲಂಗಾರ ಹಿಡ್ದು ಆ ಪ್ಲೇಸ್ಗೆ 5 ಕಿಲೋಮೀಟರ್ ಆಪುಂಡು. ಅಲ್ಪ ಒಂಜಿ ಶೋಕುದ ಅಡ್ವೆಂಚರ್ ಸ್ಟಾರ್ಟ್ ಮಲ್ತದೇರು. ಆ ಅಡ್ವೆಂಚರ್ದು ಆಯ್ತಾ ಅಲ್ಪ ಯಾನು ಪನ್ನ ಅಡ್ವೆಂಚರ್ ಪ್ಲೇಸ್ಗೆ ಬರ್ತದಾಂಡ ಒಂದು ಅಡ್ವೆಂಚರ್ ಪ್ಲೇಸ್ ಗೊತ್ತಾಂಡತೆ ನಮ್ಮ ಶರವೂರ್ದು ಅಲ್ಪ ಇಪ್ಪುನ ಕುಮಾರಧಾರ ರಿವರ್ಡ್ ಅಲ್ಪ ಸ್ಟಾರ್ಟ್ ಆತಿನ ಒಂದು ಅಕ್ಟೋಬರ್ 15 ತಾರೀಕು ಬಿಡ್ತಕ್ಕ. ಅಕ್ಟೋಬರ್ 15 ತಾರೀಕು ಬುಕ್ಕ ರೀ ಅಡ್ವೆಂಚರ್ ಓಪನ್ ಮಾಡ್ತಿದ್ದೇರು. ಮುಲ್ಪ ನಿಕ್ಲೆಗೆ ಸ್ಪೀಡ್ ಬೋಟಿಂಗ್, ಕಯಾಕಿಂಗ್ ಬುಕ್ಕ ಮೋಟರ್ ಅವು ಬೈಕ್ ದಂಜಿ ಬಿಡ್ಪೇರದೆ ಅವು ಪೂರ ಉಂಡು. ಮಸ್ತ್ ಪ್ಲೇಸ್ ಶೋಕುಂಡು ಮೂಲು ಬರೋಲಿ. ಎಗ್ಲ ಸ್ಪೀಡ್ ಬೋಟ್ ಮಾತ್ರ ಕುಲ್ಲುನ ಸ್ಪೀಡ್ ಬೋಟ್ಗೆ ಒರಿಯಾಗ 200 ರೂಪಾಯಿ. ಅಂಚ ಅಲ್ಪ ಏರ್ಲ ಇಜ್ಜಂಡು ಮಧ್ಯಾಹ್ನ ಆತಿನ ಒಂಜಿ 11 ಗಂಟೆ ಆತಿನ ಎಂಕ್ಲ ಅಡೆ ಇತ್ತಿನಾಗ ಅಲ್ಪ ಏರ್ಲ ಇಜ್ಜನೆ ಎಂಕ್ಲ ಮಾತ್ರ. ಅಂಚ ಸೋಕು ಆರಾಮ್ಸ ಕುಲ್ಲೋದು ಪೂರ ಬತ್ತ ರಡ್ ರೌಂಡ್ಲ ತಗೋಪೇರು. ಒಂಜಿ ಒರಿಯಾಗ 200 ರೂಪಾಯಿ ಲೆಕ್ಕ ಅವು ತುಲೆ ಮೋಟರ್ ಎಂದೆತ ಐಕ್ 300 ರೂಪಾಯಿ ಮೋಟರ್ ತೆಕ್ ಬೊಕ್ಕ ಕಯಾಕಿಂಗ್ 100 ರುಪೀಸ್. ಬಟ್ ಕಯಾಕಿಂಗ್ ಇಜ್ಜಿ ಬಂಡೇರು ದಾಯವಂಡ ನೀರು ಚೂರು ಸ್ಪೀಡ್ ಉಂಡು ಅಂಚ ಬಯ್ಯ ದುಕ್ಕ ಇಪ್ಪುಂಡು ಒರ ಇಪ್ಪುಜಿ ಬಂಡೇರು. ಬಟ್ ಬಯ್ಯನ ಮುಲ್ಪ ಮಸ್ತ್ ರಶ್ ಆಪುಂಡಿಗೆ ಎಂಕ್ಲ ಮಾತ್ರ ಬೊಲ್ಪು ಬತ್ತ ಬಂಡ ವೀಡಿಯೋಸ್ ಮನ್ಪರ ಈಸಿ ಆಪುಂಡತೆ. ಸೊ ಅಂಚ ಬೇಗನೆ ಬತ್ತ. ರಿವರ್ ಕೆಫೆ ಅಂದುಂಡು ಅಡೆ ಪೋಯ ಅಲ್ಪಲಂಚನೆ ಮಸ್ತ್ ಶೋಕದ ಫುಡ್ ಉಂಡು ನಿಕಲ್ಲದ್ದು ಪೋಲೆ.
ಮುಲ್ಪ ಎಂಕ್ಲ ಒಂಜಿ ವೆಜ್ ಫ್ರೈಡ್ ರೈಸ್ ಬೊಕ್ಕ ಫ್ರೆಂಚ್ ಫ್ರೈಸ್ ಆರ್ಡ್ರ್ ಮಂತ ಭಾರಿ ಶೋಕಿದ ಫುಡ್ಡು ಭಾರಿ ಕ್ಲೀನ್ ಆದ್ ಬಾರಿ ಶೋಕ್ ಇತ್ತುಂಡು ನಿಕ್ಕುಲ್ಲ ಬನ್ನಾಗ ಟ್ರೈ ಮಲ್ಪಲೆ ಮಸ್ತ್ ಶೋಕುಂಡು ಈ ಪ್ಲೇಸ್ಲ ಅಂತೂ ಶೋಕುಂಡು ಮುಲ್ಪದ ಫುಡ್ಲ ಶೋಕುಂಡು ಪ್ಲೇಸ್ಲ ಆತೆ ಪೀಸ್ಫುಲ್ ಆದ್ ಉಂಡು. ಇನ್ನಿತ್ತ ಈ ವಿಡಿಯೋ ನಿಕ್ಲೆ ಇಷ್ಟ ಆದಿತ್ತಂಡ ಪ್ಲೀಸ್ ಚಾನಲ್ನ ಸಬ್ಸ್ಕ್ರೈಬ್ ಮನ್ಪುಲೆ ಅಂಚನೆ ಲೈಕ್ ಮನ್ಪುಲೆ. ಏರ್ ಮಾತ ಚಾನಲ್ನ ಸಬ್ಸ್ಕ್ರೈಬ್ ಮಾಡ್ಕೊಂಡು ವೀಡಿಯೋ ತಗೊಂಡಿಲ್ಲರ ಮಾತ ಚಾನಲ್ನ ಸಬ್ಸ್ಕ್ರೈಬ್ ಮನ್ಪುಲೆ ಅಂಚನೆ ಸಪೋರ್ಟ್ ಮನ್ಪುಲೆ.